ಅದನ್ನು ಮಾತ್ರ ತುಳುವ ಬಂಧುಗಳಿಗೆ ಸೋಲ್ಮೇಲು ಒಂದು ಬೇಜಾರದ ಸಂಗತಿ ಆಗ್ತದೆ ಮತ್ತೆ ಇತ್ತದು ಮಲ್ತೊಂದಿಲ್ಲ ಮತ್ತೆ ಇಜ್ಜನೆ ಮಲ್ತೊಂದಿಲ್ಲ ಅಂತ ಗೊತ್ತಿದ್ವಿ. ನಮ್ಮ ಭಾರತ ದೇಶ ಸುಮಾರು 200-300 ವರ್ಷ ಪರಕೀಯರನ್ನ ಆಳ್ವಿಕೆಗೆ ದಿಕ್ಕದಂಡ ಕಾರಣ ನಮ್ಮ ಕುಲೆ ಅಕಲ ಸ್ವಾರ್ಥಕ್ಕೋಸ್ಕರ ಅಕಲ ಇಲ್ಲ ಬದುಕಿಗೋಸ್ಕರ ಇಡೀ ದೇಶವೇ ಆಗಲಿ ಪರಕೀಯರಿಗೆ ಮಾರ್ಗದ ಚಿತ್ರ ದುಸ್ಥಿತಿ ನಮ್ಮ ತೂತ ದೇಶ ಸ್ವತಂತ್ರ ಆಗೋದನ್ನ ನಾವು ಎತ್ತೋ ಬೀಳರು ಯೋಧರು ಮರಣ ಹೊಂದುತ್ತ ಮೇಲೆ ತೂತ ಇದು ನಮ್ಮ ಸ್ವತಂತ್ರ ಬಹುಶಃ ಇನಿ ತುಳುನಾಡಿಗೆ ಅನ್ಯಾಯ ಹೊಂದಿಪ್ಪನ ಪಿದಾಯದ ಬೇತೆಯರ ಹತ್ತು ನಮ್ಮ ತುಳುವೇರೆ ಹೇಳ್ತೀವಿ ಇನಿ ತುಳುವೇರಾದಿದ್ದು ತುಳು ಅಪ್ಪೆನ ಬಂಜಿಡು ಪುಟ್ಟದು ಬೇತೆ ಭಾಷೆಗೆ ಬಾಲೆ ಬತ್ತು ನಚಿತ್ನ ಬೇಲೆ ನಮ್ಮ ತುಳುವೇರು ಮುಲ್ಪದಾಗಲು ಬೇತೆ ಪರ ಸಂಘಟನೆ ಸೇರಿದು ಬೇಲೆ ಮಂತು ನುಲ್ಲೇರು ನಂಡ ನಮ್ಮ ಕೊಂಚ ರೀತಿದ ಬೇಜಾರಾಪಣ ಮಗಳಿಗೆ ಮತೀಜ್ಜ ಅಥವಾ ಗತೀಜ್ಜ ಮತ್ತು ನಚಿತ್ನ ವಿಷಯ ನಮ್ಮ ಉಲ್ಲ ಬಹುಶಃ ಕನ್ನಡನು ಮಲ್ಲಮಟ್ಟಿಡು ಬಲಿಚಿಲಿಗೆ ಅವಕಾಶ ಕೊಡ್ತೀನಿ ಆಗಲು ನಮ್ಮ ತುಳುವೇರು ಈ ಬಹುಶಃ ನಮ್ಮ ತೂಪ ಕನ್ನಡದ ಒವೇ ಮಾಧ್ಯಮ ಪರೀಕ್ಷೆ ನಡೆತಂಡಲ್ಲ ಆಯ್ತು ಪ್ರಥಮ ಸ್ಥಾನದ ಪ್ರಥಮ ರ್ಯಾಂಕ್ ತೆಪ್ಪನಾಗಲು ನಮ್ಮ ತುಳುವೇರು ಬಹುಶಃ ಅಂಚಿತ್ತಿನ ತುಳುನು ಬುಲೆಪ್ಪದನ ತುಳುವೇರೆಗೆ ಇನ್ನು ತುಳುವೇರಿಡನೇ ದೊಂಕವು ನಚಿತ್ನ ಬೇಲೆ ತುಳುವೇರೇನೆ ಕನ್ನಡ ಪರ ಸಂಘಟನೆದ ಲೀಡರ್ ನಗಲೇನು ಮತ್ತದು ತುಳುವಪ್ಪೆನ ಮಟ್ಟೆಲ್ಗೆ ದೊಂಕು ನಚಿತ್ನ ಬೇಲೆನ ಮತ್ತೊಂದಿಪ್ಪ ನಚಿತ್ನ ತುಳುವೇರೆಗೆ ಒಂದು ಕಡಕ್ಕೆ ಎಚ್ಚರಿಕೆ ನಿಗಲಿಗೆ ಹಾಕೊಂಡು ನಂಡ ತುಳುನಾಡಿನ ಕಟ್ರ ತುಳುನಾಡಿನ ಒರಿಪರ ತುಳುನಾಡದ ಭಾಷೆ ಒರಿಪಾವ ನಚಿತ್ನ ಬೇಲೆನ ಮಲ್ಪಲೆ ತುಳುವೇರೆಗೆ ನುಪ್ಪುದೇ ತುಗೊರ್ಪ ನಚಿತ್ನ ಬೇಲೆನ ಮಲ್ಪಗ ನಿಗಲೊಟ್ಟು ಎಂಗಲ್ಲೊಲ್ಲ ಎಂಗಲೊಟ್ಟು ನಿಗಲ ಬಲ್ಲೆ ಅವೇನು ಕುಡ್ದುಲ ನನಗೆಲ್ಲ ನಿಗಲ್ನ ಕಾನೂನು ಬಾಹಿರ ಆಪನ ಚಟುವಟಿಕೆ ಮಲ್ತಾರೆ ನಂದ ಇನ್ನೇತು ತುಳುವೇರು ಒಟ್ಟಾತೀರ ನನ್ನ ನೆಡ್ದು ಇಡೀ ಸರ್ವ ತುಳುವೇರು ಸೇರಿದು ನಿನ್ನ ಎದುರಿಸವನ ಶಕ್ತಿ ಸಮಸ್ತ ತುಳುನಾಡು ಗುಂಡು ಬಂದು ನಚಿನ ಪಾತ್ರ ನೀವು ಬರ್ತು ಅನ್ನೋದು